ಹಾಯ್, ಯಾನ್ ನಿಕಲ್ನೊಟ್ಟು ಇನಿ ಶೇರ್ ಮಲ್ಪುನ ವಿಡಿಯೋ ಕೋಕೋ ಪೌಡರ್ ಎಂಚ ಮಲ್ಪುನು ಪಂದ್. ಕೋಕೋ ಫ್ರೂಟುನು ಯಾನ್ ನಿಕಲೆಗ್ ತೋಜಾದಿತ್ತೆ. ಯಾನ್ ಒಂಜಿ ಎನ್ನ ರಿಲೇಷನ್ದ ಇಲ್ಲದ ಕಲಾಡೆ ಪೋನಗ ಅವ್ಲು ಇತ್ತಿನೇನ್ ಪತೊಂದು ಬತ್ತ್ ಕೋಕೋ ಫ್ರೂಟ್ ಎಂಚ ಇಪ್ಪುಂಡು ಪಂದ್ ನಿಕಲೆಗ್ ತೋಜಾದೆ. ಅವೇ ಫ್ರೂಟುಡು ಯಾನ್ ಐತ ಸೀಡ್ ಬಿತ್ತ್ ಗೆತ್ತ್ ದೀತೆ. ಅವೆನ್ ಏತ್ ದಿನ ನುಂಗಾವೊಡು ಬೊಕ ಎಂಚ ಅವೆನ್ ಮಲ್ಪುನು ಪಂದ್ ಯಾನ್ ಇತ್ತೆ ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಯಾನ್ ಮಲ್ದಿನ ಕೋಕೋ ಪೌಡರ್ ಮಸ್ತ್ ಶೋಕ್ ಆತ್ಂಡ್, ಎಂಕ್ ಮಸ್ತ್ ಇಷ್ಟ ಆಂಡ್. ಇತ್ತೆ ಇತ್ತೆ ಎಂಕ್ ನನ ನೆಕ್ಸ್ಟ್ ಐತ ಏನಲ ರೆಸಿಪಿಲ ಟ್ರೈ ಮಲ್ತ್‌ದ್ ತೂವರೆ ಉಂಡು. ಆಂಡ ಉಂದು ಕೋಕೋ ಪೌಡರ್, ಕೋಕೋ ಫ್ರೂಟ್ ಇತ್ತ್ಂಡ ಐಟ್ ಕೋಕೋ ಪೌಡರ್ ಎಂಚ ಮಲ್ಪುನು ಪಂದ್ ಯಾನ್ ನಿಕಲೆಗ್ ತೋಜಾವೆ ಇತ್ತೆ. ಅಂಚನೆ ನಿಕುಲು ಎನ್ನ ಚಾನಲ್ನ್ ಫಸ್ಟ್ ಟೈಮ್ ತೂವೊಂದುಲ್ಲರ್ಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಅಂಚ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಇತ್ತೆ ಯಾನ್ ನಿಕಲೆಗ್ ಕೋಕೋ ಪೌಡರ್ ಎಂಚ ಮಲ್ಪುನು ಪಂದ್ ಫಸ್ಟ್ ತೋಜಾವೆ. ಉಂದೇ ಕೋಕೋ ಫ್ರೂಟು. ಕೋಕೋ ಫ್ರೂಟುಡು ಕೋಕೋ ಪೌಡರ್ ಬೊಕ ಮಲ್ಪುನು. ಕೋಕೋ ಪೌಡರ್ ಮಲ್ಪರೆ ಮಸ್ತ್ ಕೆಲಸ ಉಂಡು. ಅಂಚಾದ್ ವಿಡಿಯೋನು ನಿಕುಲು ಸ್ಕಿಪ್ ಮಲ್ಪಂದೆ ತೂಲೆ. ಕೋಕೋ ಪೌಡರ್ ಕೋಕೋ ಫ್ರೂಟುಡು ಎಂಚ ಯಾನ್ ಮಲ್ತೊಂದುಲ್ಲೆ ಪಂದ್. ಕೋಕೋ ಫ್ರೂಟುಡ್ದು ಕೋಕೋ ಪೌಡರ್ ಮಲ್ಪರೆಗ್ ಒಂಜಿ 6-7 ದಿನ ತಾಗುಂಡು. ಇತ್ತೆ ಫಸ್ಟ್ ಫ್ರೂಟ್ ಎಂಚ ಕಟ್ ಮಲ್ದೆ. ನೆಟ್ ಮಸ್ತ್ ಸೀಡ್ ಇಪ್ಪುಂಡು, ಮಸ್ತ್ ಬಿತ್ತ್ ಇಪ್ಪುಂಡು. ಆಂಡ ಉಂದು ಬಿತ್ತ್ ದ ಪಿದಯ್ದ ಪಾರ್ಟ್ ವೈಟ್ ವೈಟ್ ತೋಜುನ ತಿನ್ರೆಗ್ಲ ತಿನೊಲಿ. ಐತ ಒಂಥರ ತೀಪೆ ಪುಳಿ ಟೇಸ್ಟ್ ಲ ಇಪ್ಪುಂಡು. ಇತ್ತೆ ನೆತ್ತ ಪೂರೆತ ಬಿತ್ತ್ ಗೆತ್ತ್‌ದ್ ಪ್ಲೇಟ್ ಗ್ ಪಾಡ್ದ್ ದೀಪೆ. ಪ್ಲೇಟ್ ಗ್ ಪಾಡ್ದಿತ್ತೆ. ಉಂದೆನ್ ಯಾನ್ ಒಂಜಿ ಜಾಲಿ ಜಾಲಿ ಇತ್ತಿನ ಬಾಜನಗ್ ಪಾಡೊಂದುಲ್ಲೆ. ದಾಯೆಗ್ ಪಂಡ ನೆತ್ತ ನೀರ್ ಅರಿದ್ ಪೋಡು. ಯಾನ್ ಉಂದು ಬಯ್ಯಡ್ ಸೀಡ್ ಪೂರ ಗೆತ್ತ್‌ದ್ ಓವರ್ ನೈಟ್ ದೀವೊಂದುಲ್ಲೆ. ನೆಟ್ಟ್ ಇತ್ತಿನ ಪುಳಿತ ಅಂಶದ ನೀರ್ ಒಂತೆ ಪೋಡು ಪಂದ್. ಇತ್ತೆ ನಿಕಲೆಗ್ ತೋಜೊಂದುಲ್ಲೆ ಫಸ್ಟ್ ಡೇ ಉಂದು ಎಂಚ ಇತ್ತ್ಂಡ್ ಪಂದ್. ಒಂಥರ ಸ್ಟಿಕ್ಕಿ ಸ್ಟಿಕ್ಕಿ ಅಂಟ್ ಅಂಟಾದ್ ಇತ್ತ್ಂಡ್. ಉಂದೆನ್ ಫಸ್ಟ್ ಡೇ ಯಾನ್ ನುಂಗರೆ ದೀತಿನಿ. ಫಸ್ಟ್ ಡೇ ಉಂದು ಏತ್ ತೋಜೊಂದುಂಡು ತೂಲೆ, ನುಂಗುದಾಯಿ ಬೊಕ ಏತ್ ಕಮ್ಮಿ ಆಪುಂಡು ಪಂದ್ಲ ತೂಲೆ ನಿಕುಲು. ಉಂದು ಸೆಕೆಂಡ್ ಡೇ. ಫಸ್ಟ್ ಡೇ ನುಂಗುದಾಯಿ ಬೊಕ್ಕದ ಉಂದು ಸೆಕೆಂಡ್ ಡೇ ಇಂಚ ಆತ್ಂಡ್. ಆಂಡಲ ನೆಕ್ಕ್ 7 ಡೇಸ್ ದ ಸರಿಟ್ ದೆಂಬು ಬೂರೊಡಾಪುಂಡು. ಉಂದು ಥರ್ಡ್ ಡೇಗ್. ಆಂಡ ದಿನ ಪೋಯೊಂದಿತ್ತಿಲಕನೆ ಉಂದು ಒಂತೆ ಕಡಕ್ ಆವೊಂದು ಬರ್ಪುಂಡು. ಉಂದು ಫೋರ್ತ್ ಡೇ. ನೆತ್ತ ಕಲರ್ಲ ಚೇಂಜ್ ಆವೊಂದು ಬರ್ಪುಂಡು. ಫಿಫ್ತ್ ಡೇಕ್ ಉಂದು ಇಂಚ ಕಲರ್ಡ್ ಪೋಯಿತುಂಡು. ಬೊಕ್ಕ ಬಿತ್ತ್‌ಲ ಒಂತೆ ಕಿഞ്ഞ ಕಿഞ്ഞ ಆದ್ ತೋಜುಂಡು ನುಂಗುದು. ಉಂದು ಸಿಕ್ಸ್ತ್ ಡೇಕ್. ಅಂಚನೆ ಯಾನ್ ಸೆವೆಂತ್ ಡೇ ಉಂದು 7 ದಿನ ಉಂದೆನ್ 7 ದಿನ ಸರಿಟ್ ನುಂಗಾದೆ ಯಾನ್. 7 ದಿನ ನುಂಗಾಯ್ದೆ ಬೊಕ್ಕ ಉಂದೆನ್ ಒಂಜಿ ಬಾಣಲೆ ಪಾಡ್ದ್ ಸರಿ ಪೊತ್ಪರೆ ಉಂಡು. ಅಂಚ ಬಾಣಲೆ ಪಾಡ್ದ್ ದೀತೆ. ಇತ್ತೆ ಗ್ಯಾಸ್ ಆನ್ ಮಲ್ಪುವೆ ನೆಕ್ಕ್. ಇತ್ತೆ ಉಂದೆನ್ ಇಂಚನೆ ಕೈ ಅಡಿಸಾದ್ ಪೊತ್ತೊಂದೇ ಇಪ್ಪೊಡು. ಉಂದೆತ ಕಲರ್ ಚೇಂಜ್ ಆವೊಂದು ಬರ್ಪುಂಡು. ಅದ ಮುಟ ಉಂದೆನ್ ಪೊತ್ಪೊಡು. ಗ್ಯಾಸ್ ಫಾಸ್ಟ್ ದೀತಿಲ ಉಂದು ಪೊತ್ಪೊಲಿ. ಇತ್ತೆ ಚೂಳಿ ಪೂರ ಕಲರ್ ಚೇಂಜ್ ಆನ ಮುಟ ಉಂದೆನ್ ಪೊತ್ತೊಂದಿಪ್ಪುಲೆ. ಉಂದು ತೂಲೆ ಇತ್ತೆ ಕಲರ್ ಚೇಂಜ್ ಆವೊಂದು ಬೈದ್ಂಡ್. ಆಂಡ ಪೂರ ಉಂದೆತ ಬಿತ್ತ್‌ದಲ ಕಲರ್ ಚೇಂಜ್ ಆವೊಡು. ಅದ ಮುಟ ಒಂತೆ ಬ್ರೌನ್ ಆನ ಮುಟ ಉಂದೆನ್ ಪೊತ್ಪೊಡಾಪುಂಡು. ಉಂದು ಕಾಯೆರೆಗ್ ಒಂಚೂರು ಟೈಮ್ ತಾಗುಂಡು. ಫಟ ಫಟ ಆದ್ ಆಪುಜಿ. ಅಂಚಾದ್ ಒಂತೆ ಪೊತ್ಪರೆಗ್ ಟೈಮ್ ಗೆತೊಂದು ನಿಕುಲು ಟೈಮ್ ಇಪ್ಪನಗನೆ ಪೊತ್ಪುಲೆ. ಇತ್ತೆ ಗ್ಯಾಸ್ ಆಫ್ ಮಲ್ಪುವೆನ್. ತೂಲೆ ಆಫ್ ಮಲ್ತಾಯಿ ಬೊಕ ನೆತ್ತ ಕಲರ್ ಚೇಂಜ್ ಆತುಂಡು. ಇತ್ತೆ ನೆತ್ತ ಮಿತ್ತುದ ಚೂಲಿ ಪೂರ ದೆಪ್ಪರೆ ಉಂಡು. ಈಸಿ ಆದ್ ಬರ್ಪುಂಡು ಎಂಚ ದೆಪ್ಪುನು ಪಂದ್ ಯಾನ್ ತೋಜಾವೆ ನಿಕಲೆಗ್. ಉಂದು ನಮ ಅಂಗಡಿಡ್ ಪೋದು ಕನ್ಪಂದಾಂಡ ಮಸ್ತ್ ಕಾಸ್ಟ್ಲಿ ಉಂಡು. ಉಂದು ಒಂಜಿ 200 ಗ್ರಾಮ್ ಗೆ 180 ರುಪೀಸ್ ಮುಟ ಉಂಡು. ನೆತ್ತ ಪೂರ ಚುಲಿ ಗೆತ್ತೈ ಬೊಕ ಏತ್ ಬಿತ್ತ್ ತಿಕ್ಕುದುಂಡು ತೂಲೆ ಅಂಚನೆ ಆತೆ ಕಸಲ ತಿಕ್ಕುದುಂಡು. ಇತ್ತೆ ಉಂದು ಬಿತ್ತುನು ಯಾನ್ ಮಿಕ್ಸಿ ಜಾರ್ ಪಾಡ್ದ್ ಪೊಡಿ ಮಲ್ತುದು ಗೆತೊನುವೆ. ಮಿಕ್ಸಿ ಜಾರ್ ಪಾಡ್ದ್ ಗೆತೊಂದೆನ್. ಈತ್ ಬಿತ್ತುಡು ಏತ್ ಕೋಕೋ ಪೌಡರ್ ಆಪುಂಡು ಪಂದ್ಲ ತೋಜಾವೆ ಯಾನ್. ಉಂದು ಡಾರ್ಕ್ ಕಂಪೌಂಡ್ ಚಾಕ್ಲೇಟ್ ದ ಕಲರ್ ಬೈದುಂಡು. ಇಂಚ ಆತುಂಡು ಪೊಡಿಲ ಶೋಕ್ ಆತುಂಡು. ಉಂದುದಲ ಒಂಚೂರು ಆತ್ ಟೇಸ್ಟ್ ಇಜ್ಜಿ ನೆಕ್ಕ್ ಶುಗರ ಬೊಕ ಏನಾಲ ಸ್ವೀಟ್ ಆ್ಯಡ್ ಮಲ್ತುಂಡನೆ ಚಾಕ್ಲೇಟ್ ದ ಲೆಕ ಟೇಸ್ಟ್ ಬರ್ಪಿನಿ ಇಜ್ಜಿಂಡ ದಾಲ ಆತ್ ಒಂಜಿ ಎಡ್ಡೆ ಟೇಸ್ಟ್ ಇಪ್ಪುಜಿ ಉಂದು. ಆಂಡ ನಮಕ್ ಮಸ್ತ್ ಪಿರಿಯದ ವಸ್ತು ಈಸಿಟ್ ಎಂಕ್ ತಿಕ್ಕುದುಂಡು. ನಿಕಲೆಗ್ಲ ಓಲ್ಲ ಇಂಚ ಕೋಕೋ ಫ್ರೂಟ್ ತಿಕ್ಕುಂಡಂಡ ಟ್ರೈ ಮಲ್ತುದು ತೂಲೆ. ಉಂದೆನ್ ನುಂಗಾವುನಲ ಬೊಕ ಒಂಚೂರು ಪೊತ್ಪುನ ಕೆಲಸ ಇಪ್ಪುಂಡು ಬೊಕ ಎಡ್ಡೆಡ್ ಕೋಕೋ ಪೌಡರ್ ಆಪುಂಡು ಏತ್ ಆತುಂಡು ಪಂದ್ ತೂಲೆ. ಇತ್ತೆ ಉಂದು ಕೋಕೋ ಪೌಡರ್ ನು ಯಾನ್ ಒಂಜಿ ಗ್ಲಾಸ್ ಜಾರ್ ಗ್ ಪಾಡ್ದ್ ದೀಪೆ. ಕೋಕೋ ಪೌಡರ್ ಇಂಚ ಏರ್ ಟೈಟ್ ಕಂಟೈನರ್ ಗ್ ಇಜ್ಜ ಗ್ಲಾಸ್ ಜಾರ್ ಪಾಡ್ದ್ ದೀಂಡ ಮಸ್ತ್ ಸಮಯ ದೀವರೆ ಆಪುಂಡು. ಯಾನ್ ಇಂಚ ಉಂದು ಬಾಟಲ್ ಗ್ ಪಾಡುವೆ ಯಾನ್. ಯಾನ್ ಯೂಸ್ ಮಲ್ಪುನ ಕೋಕೋ ಪೌಡರ್ ದ ಕಲರ್ ಲ ನೆತ್ತ ಕಲರ್ ಲ ಮಸ್ತ್ ಡಿಫರೆಂಟ್ ಉಂಡು ಒಂತೆ. ಆಂಡ ಯಾನ್ ಪಾಡ್ದ್ ಗೆತೊನ್ನೆ ಒಂಜಿ bottle full cocoa powder ready ಆಂಡ್ ಎನ್ನ. ನಿಕ್ಲೆಗ್ ಒಲ್ಪ ತಿಕ್ಕುಂಡ ಇಂಚನೆ ಟ್ರೈ ಮಲ್ತುದು ತೂಲೆ ನಿಕುಲ್ಲ. ಇತ್ತೆ ಟೈಟ್ ನೆಕ್ ಬಾಯಿ ಮುಚ್ಚಿದ್ ಯಾನ್ ದೀಪೆ. ಫ್ರಿಡ್ಜ್ ಡ್ಲ ದೀವೊಲಿ ಪಿದೈಲ ದೀವೊಲಿ. ಮಸ್ತ್ ಸಮಯ ಹಾಲಾಪುಜಿ ಉಂದು ದಾಲ. ತೂರೆಗ್ಲ ಪೊರ್ಲು ತೋಜೊಂದುಂಡು. ಇತ್ತೆ ನಿಕುಲು ಕೋಕೋ ಪೌಡರ್ ಎಂಚ ಮಲ್ಪುನು ಪಂದ್ ತೂಯರ್. ಉಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆದಿಪ್ಪುಂದೆನ್ವೆ. ಉಂದು ವಿಡಿಯೋ ಇಷ್ಟ ಆತುಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ ಲ ಮಲ್ಪುಲೆ. Okay bye.